Hello guys, welcome to the channel. ಉಂದು ಸ್ಯಾಟರ್ಡೆ ಬೊಕ್ಕ ಸಂಡೇದ ವ್ಲಾಗ್ ಆದಿಪ್ಪುಂಡು. ಈ ಎಂಕ್ಲ ಚಾನಲ್ ಉಂದೇ ಫಸ್ಟ್ ಟೈಮ್ ತೂವೊಂದುಲ್ಲರ್ನಾಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತುದು ಸಪೋರ್ಟ್ ಪನ್ಪುಲೆ. ಡೈಲಿ ಮಾರ್ನಿಂಗ್ ದಾದ ತಿಂಡಿ ಮನ್ಪುಣೆ ಅಂದೇ ಒಂಜಿ ಯೋಚನೆ ಆದಿಪ್ಪುಂಡು. ರೈಸ್ ಐಟಮ್ ಮಾತ ಮಂತಂಡ ಈಸಿ ಆದ್ ಆಪುಂಡು, ಬೇಗ ಕುಕ್ಕರ್ಡ್ ದೀದ್ ಮುಂಡ ಆಪುಂಡು ಅತ ಅಂದ್. ಯಾನಂಚ ಹೆಚ್ಚಾದ್ ರೈಸ್ ಐಟಮ್ ಮಂತೊಂದಿಪ್ಪುನೆ, ಪಲಾವ್ ಅತ್ತ್ಂಡ ಟೊಮೆಟೊ ಬಾತ್ ಅಂಚಿನ. ಮುರಾನಿ ಗಣತ್ರ ಸೋಯಾಬೀನ್ಲ ಬಾಕಿ ಆದಿತ್ತನ ಅಂಚನೆ ಅಂಚ ಒಂತೆ ಇನಿ ಪಲಾವ್ ಪಾಡ್ಗ ಅಂದ್. ಸೋಯಾಬೀನ್ ಮಾತಾಂಡ ಬಾಲೆಲ್ಲ ತಿನ್ಪೆ, ಅಂಚ ಪಲಾವ್ಗೆ ಪಾಡ್ದು ಬಂತನೆ. ಮಾತ ಮಸಾಲೆ ಮಾತ ಪಾಡ್ದು ರೈಸ್ ಪಾಡ್ದು ಬೊಕ್ಕ ಒಂಜಿ ರಡ್ಡ್ ವಿಷಲ್ ಬರ್ಪಂಡ ಆಂಡ್, ಪಲಾವ್ ರೆಡಿ ಆಪುಂಡು. ಐಕಿನಿ ಯಾನ್ ಕಚ್ಚಂಬರ್ಲ ಮಂತಿತ್ತೆ. ಎಂಕ್ಲ ಶಾಲೆಗೆ ಪಿದಾಡ್ನೆ ಬಾಲೆಲ್ಲ ರೆಡಿ ಆದುಲ್ಲೆ. ಕುಂಟು ಮಾತ ಇನಿ ಬೇಗನೆ ಅರ್ಧದ ಮಾತಾಂಡು ಅಡಿತ್ತದು ನೆಲ ಒರೆಸದು ಮಾತ ಬೇಲೆ ಬೇಗನೆ ಮಂತನೆ. ಕೋಡೆ ಪಂತಿ ದೆಪ್ಪುನ ಅರ್ಧಡು ಬಾಕಿ ಆತಂಡ ಅಂಚ ಇನಿ ನೀ ಮನ್ಪೋಡು ಒಂದು ಇನಿ ಈ ಪುಡೆಟೆ ದೆಪ್ಪೋಡು ಪಂತಿ ಪೂರ. ಐಕ್ ಬೇಗನೆ ಬೇಲೆ ಪೂರ ಮಂತನೆ. ಅಡಿಗೆಲ್ಲ ಕೋಡೆದನೆ ಉಂಡು ಕಜಿ ಪಂಚ ದಾಲ ಆಯರೆಜ್ಜಿ ಬಯ್ಯಗೆ ಮಾತ ಮನ್ಪುನೆ. ರಡ್ಡ್ ಸಾರ ಇತ್ತಂಡು ಕೋಟ ಅಂದ ಅಂಚ ಇನಿ ಸ್ಟಿಚಿಂಗ್ ಕೊರ್ಕಂದು ಬ್ಲೌಸ್ ಸ್ಟಿಚ್ ಮನ್ಪೆರೆ. ನನೊಂಜಿ ರಡ್ಡ್ ಮೂಜಿ ಫಂಕ್ಷನ್ಸ್ ಮಾತ ಉಂಡು, ಅಂಚ ಐಕ್ ಬೋಡು ಬಂಡದು. ಸಿಂಪಲ್ ಆಯಿನೇ ಕೊರೊಂದುಲ್ಲೆ, ದಾಲ ಗ್ರ್ಯಾಂಡ್ ದಾಗ ಕೊರೊಂದಿಜ್ಜಿ. ಯಾನ್ ಸಾರಿ ಸುತ್ತನೇ ಕಮ್ಮಿ ಐಕೊಡದು ಖಾಲಿ ಇಂಚಿನೆಟೆ ಕೋಟ ಅಂಡೆ ಕೊರೊಂದುಲ್ಲೆ. ಶಾಲೆಡ್ದ್ ಬತ್ತದ ಈತ್ ಪಂತಿ ಪೂರ ದೆತ್ತದಾಂಡ್, ಮಧ್ಯಾಹ್ನ ಮಾತ್ರ ದೆತ್ತನೆ. ಮೂಲೆ ಮಾತ ಕ್ಲೀನ್ ಆದ ನನ್ನ ಎಲ್ಲೆ ಎದುರು ಗೇಟ್ ದಲ್ಪ ಒಂತೆ ದೆತ್ತೆ. ಬೊಕ ದೊಂಬು ಬತ್ತಂಡ ಆಯ್ಜಿ, ಅಂಚ ಆಪೆದ ಸೈಡ್ ದೆಪ್ಪಿರೆ ಪೋಯೆ. ಜಾಲ್ಡ್ ಮುರಣಿ ಬರ್ಸಾಗಿಡಿ ನೀರು ಎರ್ಕದು ಇಡೀ ಕೆಸರು ಬತ್ತದಂಡ ರೋಡ್ ಹುಡ್ದು ಮಣ್ಣದ. ಅಂಚ ಅವರ ಇಡೀ ಜಾಲನ್ ದೆಕ್ಕುಗ ಅಂದು ಇಡೀ ಧೂಳು ಬತ್ತದು, ಕೆಸಾರು ನೀರೇ ಬತ್ತದ ನೀವು ಜಾಲದು. ಜಾಲ್ ದೆಕ್ಕುಣೆ ಪಣ್ಣ ಬಾಲೆಗ್ಲ ಬಾರಿ ಖುಷಿ, ನೀರುಡು ಗೊಬ್ಬಿಯರ ತಿಕ್ಕುಂಡ ತಾಂದು. ಅಂಚ ತುಳಸಿ ಗಟ್ಟೆ ದೆಕ್ಕು ಬೇವಣ ಒಂದು ದೆಕ್ಕೊಂದಿತ್ತೆ. ಐಕ್ ಪೂರ ನೀರತ್ತು. ಈ ಲಕ್ಲೆಗೆ ಈ ಲಕ್ಲೆಗೆ ತೂಲೆ ಕೆಸಾರು ತೂಲೆ. ಜಾಲ ದೆಕ್ಕದು ಮಾತ ಕ್ಲೀನ್ ಆಂಡ್, ಇತ್ತೆ ಶೋಕ್ ಆಂಡ್. ಜಾಲ ಕೆಸರು ಮಾತ ಪತ್ತನ ಮಾತ ಪೋಂಡು. ಬಾಲೆದ ಕೆಬಿತ ಟಿಕ್ಕಿ ಚೂರು ಬೆಂಡಾದಿತ್ತುಂಡು, ರಡ್ಡ್ ಕೆಬಿತಲ ಅವು ಬೆಂಡಾದಿತ್ತುಂಡು, ಕಟ್ಟಾಯರ ಆದಿತ್ತುಂಡು. ಅಂಚ ಐನ್ ಚೇಂಜ್ ಮನ್ಪದು ಗಣತ್ತೇರಿ ಬೇರು. ಅಂಚನೆ ಸೊಂಟದಲೊಂತೆ ಸೊಂಟದ ಚೈನ್ಲೊಂತೆ ಕಟ್ಟಾದಿತ್ತುಂಡು, ಅಂಚ ಅವುಲ ಬೊಕ್ಕ ಒಂಜಿ ಚೈನ್ ಮಾತ ಪೊಸತ್ತು ಕೊಣತ್ತೇರು. ಕೆಬಿತ ಫಸ್ಟ್ ದಲ ಇತ್ತನೆ ಈತೇ ಮಲ್ಲ ಆಂಡ ಐನ್ ನೆನ್ನೆ ದೆಪ್ಪುನಾಗ ಐನ್ಲ ಕೊರ್ದು ವಾಪಸ್ 2000 ಕೊರಿಯರ್ ತಿಕ್ಕುಂಡು. ಇತ್ತೆ ಬಂಗಾರದ ರೇಟ್ಲ ಜಾಸ್ತಿ ಆತಂಡತೆ, ಅಂಚ ಬೊಲ್ಲಿದೆಕ್ಲ ಜಾಸ್ತಿ ಆತಂಡಿತ್ತೆ. ಬೊಲ್ಲಿದ ದೃಷ್ಟಿ ಮಣಿತ್ತ ಚೈನಿಗೆ 900 ಆಂಡ್. ಮೂಳಿ ಬೇರು ಬಯ್ಯಾಗ ಚಾಗ ಬಂಡದು ಬ್ರೆಡ್ ಆಮ್ಲೆಟ್ ರೆಡಿ ಮಂತೊಂದುಲ್ಲೇರು. ಮಾತ ಬಣ್ಣಗ ಆರೆ ಬ್ರೆಡ್ಲ ಕಣ ತಿತ್ತೇರು ಮನ್ಪಿಯರೆ ಅಂದ್, ಅಂಚ ಆರೆ ಮಂತೊಂದುಲ್ಲೇರು. ರೆಸಿಪಿ ದಾಲ ತೂಪ ಒಂದಿಜ್ಜಿ, ಮಾತರೆಲ್ಲ ಗೊತ್ತಿತ್ತು ನಾನೈತೆ. ಕೆತ್ತಿನ ಪುಡತ್ತ ಪಾಡ್ದ ಇಕ್ಕ ನೀರುಳ್ಳಿಲ ಒಂತೆ ಪೆಪ್ಪರ್ ಪೌಡರ್ ಉಪ್ಪು ಮಾತ ಪಾಡ್ದು ಮಿಕ್ಸ್ ಮಂತದು ತವಾಡ ಪಾಂಡಾಂಡ್. ಬೊಕ್ಕ ಐಕ್ ಬ್ರೆಡ್ ದೀದು ಎಡ್ಡೈನ ಬೇಯ್ಪಂಡಾಂಡ್, ರೋಸ್ಟ್ ಮಂತಂಡಾಂಡ್. ಅಡೆ ಬ್ರೆಡ್ ಆಮ್ಲೆಟ್ ರೆಡಿ ಆಪುಂಡು. ಬಾಲೆಗೆ ಮಾತ್ರ ಪೆಪ್ಪರ್ ಪಾಡ್ದು ಜಾಯಗ ಖಾಲಿ ಉಪ್ಪುಳ ಚೂರು ಮಂಜಲ್ದ ಪೊಡಿ ಪಾಡ್ದು ಮಂತನ. ಖಾರ ಅಂಡ ಬೊಕ್ಕ ಅವಳ ತಿನ್ಪುಜೆ ಅಂದು. ಚಾ ಮಾತ ಪರ್ದು ಕಜಿಪುಗ್ ರೆಡಿ ಮಂತೊಂದಿತ್ತೆ. ತೌತೆ ಬೊಕ್ಕ ಚೇವುದ ಕಂಡೆ ಪಾಡ್ದು ಗಸಿ ಮನ್ಪುಗ ಅಂದು. ಉಂದು ನೆಕ್ಸ್ಟ್ ಡೇ. ಎಂಕ್ಲ ಕುಟುಂಬದ ಇಲ್ಲಲ್ ಈ ಮಂತ್ಡ್ ಲಾಸ್ಟ್ಗ್ ಕೋಲ ಮಾತ ಉಂಡು, ಕೆಲವು ಫಂಕ್ಷನ್ ಮಾತ ಉಂಡು. ಅಂಚ ಅಲ್ಪ ಬೇಲೆಗ್ ದಂಡದ ಪೋದಿತ್ತ, ಮಾತ ಫ್ಯಾಮಿಲಿ ದಾಕಲ ಬತ್ತಿತ್ತೇರು. ಜೆಸಿಬಿ ಮಾತ ಮತ್ತದು ತಟ್ಟು ಮಾತ ಮನ್ಪೆರೆ ಇತ್ತುಂಡು, ಕ್ಲೀನ್ ಮಾತ ಆಯೆರೆ ಇತ್ತುಂಡು, ಬೊಕ್ಕ ಪೇಂಟಿಂಗ್ ದ ಮಾತ ಬೇಲೆ ಇತ್ತುಂಡು. ಬೊಲ್ಪೊಗು ಚಾ ಪರ್ದು ಪೋತ ಬಯ್ಯಾಗ್ 4-5 ಗಂಟೆ ಆತುಂಡು ರಿಟರ್ನ್ ಇಲ್ಲಡೆ ಬನ್ನಾಗ. ಅವಳು ಬೇತೆದಾಲ ವ್ಲಾಗ್ ಮನ್ಪೆರೆ ಪೋತುಜಿ. ಬೇಲೆ ಮಂತೊಂದಿಪ್ಪುನ ವ್ಲಾಗ್ ಮನ್ಪುನಲ ಅದು ಸರಿ ಆಪುಜಿ. ಜಸ್ಟ್ ಚೂರು ಚೂರೆ ಕ್ಲಿಪ್ಪಿಂಗ್ಸ್ ದೆತೊಂಡೆ ಆತೆ, ಐನೆಟ್ ಆ್ಯಡ್ ಮಂತೊಂದುಲ್ಲೆ. ಆಂಜನಕ್ಲಾಂಡ ಪೇಂಟಿಂಗ್ ದ ಬೇಲೆ ಮಾತ ಮಂತೊಂತೇರಿ. ಎಂಕ್ಲೆಗ್ ಅಂಚಿನದಲ ಬೇಲೆ ಇಜ್ಜಾಂಡ್. ಎಂಕ್ಲ ಅಡಿಗೆದ ಮಾತ ರೆಡಿ ಮಂತೊಂತ, ಕಜಿಪು ಮಾತ ಮನ್ಪೊಡತೆ ಈತ್ ಜನಕ್. ಅಂಚ ಐತನೆ ಬೇಲೆ ಹಿಡಿತ ಎಂಕ್ಲ. ನೆಕ್ಸ್ಟ್ ಸಂಡೆಲ ಪೋಯರೆ ಉಂಡು. ಬೇಲೆ ಮಾತ ಉಂಡು ನನ್ನಲ, ಒರಿನ ಕ್ಲೀನಿಂಗ್ ಮಾತ ಆಯರೆ ಉಂಡು. ಇಲ್ಲಡೆ ಬನ್ನಾಗನೆ ಎಂಕ್ಲ ಚಿಕನ್ಲ ಕಣತ್ತ ಕಜಿಪುಗೊಂದು. ಅಂಚ ಇತ್ತೆ ಇಲ್ಲನ ಕಟ್ ಮಾತ ಮನ್ಪೊಡಾತೆ, ಒಂಜಿ ಗಸಿ ತಲೆಕ ಮನ್ಪುಗ ಅಂದ್. ಚಿಕನ್ ಮಾತ ಪಾರ್ದತೆ ಗಸಿ ಮನ್ಪುಜಿ, ಚೂರೆ ಪಾಡುನೆ. ಒರಿನೆ ಅಂಚನೆ ಫ್ರಿಜ್ ಇಡ್ದಿದ್ದು ಒಂದು ನೆಕ್ಸ್ಟ್ ಎಲ್ಲ ಬಿನ್ನಿದ ದಾನ ಮನ್ಪೆರೆ ಆಪುಂಡತ ಅಂದ್. ಅಂಚ ಬೇಗ ಬೇಗ ಚಿಕನ್ ಕಟ್ ಮಂತೊಂತೆ. ಚಿಕನ್ ಕಟ್ ಮನ್ಪುನೆಗ್ ದುಂಬೆ ಗ್ರೈಂಡರ್ ಕಡೆಯರೆ ಪಾಡ್ದು ಬತ್ತಿತ್ತೆ. ಅಂಚ ಚಿಕನ್ ಕಟ್ ಮಂತುದು ಬೇಗ ಬೇಗ ಗಸಿ ಮಾತ ರೆಡಿ ಮಂತೆ. ಬೊಲ್ಪುದ ಪುಂಡಿಲ ಒರಿದಿತ್ತುಂಡು, ಒಂತೆ ಜಾಸ್ತಿ ಆತುಂಡು ಇನಿ ಮಂತುನ. ಅಂಚ ಒರಿನೇನು ಬೊಲ್ಪುಗು ಎಲ್ಲೆಗ್ ಆಪುಂಡತ ಚಾಯಗ್ ಅಂದ್. ಅಂಚ ಒಂತೆ ಇತ್ತೆ ಚಿಕನ್ ಗಸಿಲ ಎಂತು ರೆಡಿ ಆಂಡತ. ಅಂಚ ಚಾಗ್ ಒಂತೆ ದೆತೊನುಗ ಅಂದ್. ಈ ವ್ಲಾಗ್ ಇತ್ತೆ. ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ. ಇನ್ನಿತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತುನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೋಂದಿತ್ತಾರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತುದು ಸಪೋರ್ಟ್ ಮನ್ಪುಲೆ. ಫ್ಯಾಮಿಲಿ ಫ್ರೆಂಡ್ಸ್ಗ್ ಶೇರ್ ಮನ್ಪುಲೆ. Thank you for watching.